ಪರಮೇಶ್ವರ ಭಾಷಿತಾಯರ ಬೈಲ್ದ ಶ್ರೀ ರಕ್ತೇಶ್ವರಿ ದೈವಸ್ಥಾನಡ್ ಬರ್ಪಿ ವರ್ಷ 2023 ಮಾರ್ಚ್ ಅಖೇರಿದ ವಾರಗ್ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವಗ್ ತಯಾರಿಲು ಅಭಿವೃದ್ಧಿ ಜೀರ್ಣೋದ್ಧಾರದ ಬೇರೆಲು ಆವೊಂದುಂಡು. ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಅಂಗವಾದ ಬ್ರಹ್ಮಕಲಶೋತ್ಸವ ಸಮಿತಿ ರಚನೆ ತಯಾರಿದ ಸಮಾಲೋಚನಾ ಸಭೆ ಶ್ರೀ ಕ್ಷೇತ್ರದ ವಟಾರಡು ಐತಾರ ಕಾಂಡ ನಡೆತಂಡು. ಪೊಸಕುರ ನಿರ್ದೇಶಕರು ವಿದ್ಯಾಧರ್ ಶೆಟ್ಟಿ ಸಭೆ ಸ್ಥಾರಿಕೆ ಮಾಡ್ತಾರೆ. ಅಲ್ಲೆಲ್ಲ ಎದುಕೊಂಡು ಅಪ್ಪ ರಕ್ತೇಶ್ವರಿ ಬಕ ಪರಿವಾರ ದೈವಲ ಅನುಗ್ರಹ ಮಾತ್ರೆಗಳು ಉಪ್ಪಡ ಬಣ್ಣಕ್ಕೆ ಒಂದು ರವಿಶಂಕರ್ ಬಣ್ಣಕ್ಕೆ ಮುಲ್ಪ ನೇಮೋತ್ಸವ ಸುರಾಯಿನ ದಿನದಿಂಚಲೇ ಎಂಗಳು ಬರೋದಿಲ್ಲ ಯಾನು ಸುರುಕು ಬಣ್ಣಗ ಮೂಲ ಇಲ್ಲಿಯ ಗುಡಿ ಇಂದು ಇಡೀ ಖಂಡದ ಲೆಕ್ಕ ಒಂದು ಎಲ್ಲಿಯ ಸಪುರ ಪುಡಿ ಕೆಸರದ ಆ ಕೆಸರದ ಪುಣಿಟ್ಟು ಭಾರಿ ಬಂಗೋಡು ಈ ಕ್ಷೇತ್ರ ಮುಟ್ಟ ಬರೋಡು ಅದಕ್ಕೆ ಮೂಲು ನೇಮಾಪನ ಒಂದು ಎಲ್ಲಿಯ ಜಾಗೆ ಬುಂಡ ಮೂಲು ದಾಲ ಅಭಿವೃದ್ಧಿದ ಬೇಲೆ ಆದಿ ಜಾಗೆ ಹಣ ಈನಿಕ್ಕೆ ಏತ ಅಭಿವೃದ್ಧಿ ಆತನ ಬಂಡ್ಮಣಿಗೆ ಬತ್ತಿನ ಪೂರ ತುಯ್ಯರು ಭಾರಿ ಪುರದ ದೇವಸ್ಥಾನ ಐಕ್ ಮೇಲ್ಛಾವಣಿದ ವ್ಯವಸ್ಥೆ ಆಮೇಲೆ ಗುಳಿಗನ ಕಟ್ಟೆ ಎದುರುಡು ವಿಶಾಲವಾಯಿನ ಪೊರ್ಲುದ ಅಂಗಣ ಇತ್ತೈಟು ಅಭಿವೃದ್ಧಿ ಬೇಲೆ ಯಾವುದು ಪುಣಿಟ್ಟು ಒಂದು ಕೆಸರದಲ್ಲಿ ಕೊಂಡು ಇಜಿನ ಭಾರಿ ಶೋಕದ ನೆಲತ ಸಮತಟ್ಟ ಅಂಗಣ ಭಾರಿ ಶೋಕದ ವಿಶಾಲವಾಯಿನಂಚಿನ ಒಂಜಿ ನೇಮೋತ್ಸವದ ಜಾಗೆ ಐಟು ಒಳಸರಿಗೆ ದರಿಪಾಡಿನಂಚಿನ ಪೊರ್ಲುದ ಎದುರುಡು ವ್ಯವಸ್ಥೆ ಆಮೇಲೆ ಒಂಜಿ ಐದು ಬೊಕ್ಕ ಆಯ್ನಂಚಿನ ಒಂಜಿ ಸಮುದಾಯ ಭವನದ ಲೆಕ್ಕಂಚಿನ ಒಂಜಿ ಎಲ್ಲಿಯ ಅನ್ನ ಛತ್ರಲ್ಲ ಒಂಜಿ ಸತ್ಯನಾರಾಯಣ ಪೂಜೆ ಎಲ್ಲೆಲ್ಲಿಯ ಕಾರ್ಯಕ್ರಮ ಆಪನಂಚಿನ ಸಭಾಗಣ ಇತವಳು ಪುರ ಅವು ವಿಶಾಲವಾದ ನಿರ್ಮಾಣ ಆವೊಂದುಂಡು ಇಂಚ ನಿತ್ಯ ನಿರಂತರ ಅಭಿವೃದ್ಧಿದ ಬೇಲೆಲು ಮೂಲು ಕರಿ 25 ವರ್ಷದಿಂಚಿ ಆವೊಂದುಂಡು. ಈ ಕ್ಷೇತ್ರ ಏದ ಅಭಿವೃದ್ಧಿ ಆತನ ಪನ್ಪನೆಕ್ ಮುಲ್ಪ ವರ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮ ನಡೆತಂಡು ಐದು ಬೊಕ್ಕ ಮೂಲು ಎದುರ್ದ ಮುಖಮಂಟಪ ಪಂಡ ರಾಜಗೋಪುರದ ಲೆಕ್ಕಂಚಿನ ಮುಖದ್ವಾರದ ಒಂಜಿ ಕಾರ್ಯಕ್ರಮಗಳಾದ ಐತ ಉದೀಪನ ಲೇಸು ಇಂಚ ನಿರಂತರವಾದ ಅಭಿವೃದ್ಧಿ ಅನಗ ಬೇತೆ ಬೇತೆ ಸಂದರ್ಭಗಳು ಬೇತೆ ಬೇತೆ ಜೀರ್ಣೋದ್ಧಾರ ಸಮಿತಿ ಅಭಿವೃದ್ಧಿ ಸಮಿತಿ ಬ್ರಹ್ಮಕಲಶೋತ್ಸವ ಸಮಿತಿ ರಾಜಗೋಪುರ ನಿರ್ಮಾಣ ಸಮಿತಿ ಇಂಚ ಸಮಿತಿಲು ಕಾಲ ಕಾಲಗೂ ನಿರ್ಮಾಣ ಆದ ಅಪ್ಪ ರಕ್ತೇಶ್ವರಿನ ಅನುಗ್ರಹಡು ಮಕ ಈ ಸಮಿತಿದ ಒಂಜಿ ವೆನ್ಪಾಟಿಗೆ ಪೊರ್ಲುದ ಅಭಿವೃದ್ಧಿ ಬೇಲಿನಾತನು ಇತ್ತ 2023 ಮಾರ್ಚ್ ಪಂಡ ವರ್ಷಾವಧಿ ನೇಮದ ಉಲೈಡು ಮೂಲು ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಆವೋಡು ಪಂಪಿನಂಚಿನ ಒಂಜಿ ಸಂಕಲ್ಪ ಆದ ಐಕೊಂಜಿ ಸಮಿತಿ ರಚನೆಗೆ ಮೂಲು ಮಾತೆರೆಲ್ಲೈನಿ ಆತ್ಮೀಯ ಬಂಧುಲೇನು ಈ ಕ್ಷೇತ್ರದ ಭಕ್ತ ಬಂಧುಲೇನು ಪರಿಸರದ ಮಾತ ಪ್ರಮುಖ ಬಂಧುಲೇನು ಒಟ್ಟು ಸೇರಾದೀನಿ ಕಾರ್ಯಕ್ರಮ ಅಂತಂದುಂಡು ಯಾನುತು ಈ ಲೆಕ್ಕ ಈತನೇಟ ಮೂಲು ಏರ್ಪೂರ ಅಭಿವೃದ್ಧಿ ಬೇಲೆಗೆ ಬೋಡಾದ ಬೆಂತೆರ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವಗೂ ರಾಜಗೋಪುರ ನಿರ್ಮಾಣಗೂ ಅಥವಾ ಕ್ಷೇತ್ರದ ನಿರಂತರ ಅಭಿವೃದ್ಧಿಗೆ ಬೆಂತೆರ ಅಕಲು ಪೂರ ಎಡ್ಡೆ ಆತೇರು ಅಕಲೇನು ಪೂರ ಮುಲ್ಪದ ಪರಿಸರದ ರಕ್ತೇಶ್ವರಿ ಅಪ್ಪೆ ಅನುಗ್ರಹ ಮಂತದ ಎಡ್ಡೆ ಮಂತದ ಅಂಚ ಈ ಕ್ಷೇತ್ರ ಬೆಳಗುದನ್ನ ಅಂಚನೆ ಮಾತಿರಲಿ ಈ ಸಮಿತಿಗೆ ಏರು ಪೂರ ಬೆಂತೆರ ಅಕಲು ಪೂರ ಎಡ್ಡೆ ಆತಿಯರು ಪಂಪಿನಕ್ಕೆ ಯಾನು ಅಕ್ಲೇನು ಕಣ್ಣಾರೆ ತೂಯಿನವೇ ಸಾಕ್ಷಿ ನಿಷ್ಕಲ್ಮಶ ಮನಸ್ಸಡು ಬೆಂದಣ್ಣು ನಾಡ ಎಡ್ಡೆ ಮನಸ್ಸಡು ಬೆಂದಣ್ಣು ನಾಡ ನಮ್ಮ ಮನ್ಪಿಂಚಿನ ಸೇವೆ ಅವು ದೈವ ದೇವರಿನ ಸಾನ್ನಿಧ್ಯದ ಅಭಿವೃದ್ಧಿಗೆಂದು ಪಂಡದು ನಮ್ಮ ಉಡಲ್ ದಿಂಜಿದು ಬೆಂದಣ್ಣು ನಾಡ ಅಪ್ಪನ ಅನುಗ್ರಹ ಏಪಲ ಉಪ್ಪುಣು ಪಂಪಿನಕ್ಕೆ ಈ ಕ್ಷೇತ್ರ ಬೆಳಗಿದು ಬತ್ತಿನವು ಸಾಕ್ಷಿ ಈ ಕ್ಷೇತ್ರಕ್ಕೆ ಏರ್ಮಾತ ಭಕ್ತರಾದ ಬಂಧುಳಾದ ಬತ್ತದು ಸೇರ್ದು ಅಭಿವೃದ್ಧಿ ಬೇಲೆ ಕೈ ಸೇರಿಯರ ಅಕುಲ್ಪುರ ಎಡ್ಡಾಯಿನವು ಸಾಕ್ಷಿ ಪಂಡೊಂದು ಇತ ಪುನರಪಿ ಮೂಲೊಂಜಿ ಬ್ರಹ್ಮಕಲಶೋತ್ಸವಕ್ಕೆ ತಯಾರಿ ಆವೊಂದುಂಡು ತಯಾರಿ ಆನಗ ಪಿರ ಮಾತ ಊರ್ದ ಪ್ರಮುಖರೇನು ಭಕ್ತ ಬಂಧುಲೇನು ದಾನಿಲೇನು ಪೂರ ಸೇರ ಒಂದು ಒಂಜಿ ಎಡ್ಡೆ ಅಭಿವೃದ್ಧಿ ಬ್ರಹ್ಮಕಲಶೋತ್ಸವ ಸಮಿತಿ ಆವಡು ಪಂಪಿನಂಚಿನ ಸಂಕಲ್ಪ ಈ ಕ್ಷೇತ್ರದ ಕಲ್ಲ ಐಕ್ ಮಾತೆರ್ಲ ಹೋಗೊರ್ದು ಬೈದಾರು. ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ದ ಮಾಜಿ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಪಾತಿರೊಂದು ಈ ಕ್ಷೇತ್ರಗ್ ತಾನು ಏಪಲ ಬರೊಂದುಪ್ಪೆ ಮುಲ್ಪದ ಅಭಿವೃದ್ಧಿ ಬೇಲೆಗ್ ತನ್ನ ಸಹಕಾರ ಏಪಲ ಉಂಡು ಪಣ ತೆರಿಪಾದ ಬ್ರಹ್ಮಕಲಶೋತ್ಸವ ಪೊರ್ಲುಡೆ ನಡಪಡ ಪಣದ ಎಡಬೈಕೆರು ಮಾಗನದ ದೇವರಾಯನಂಚಿನ ಸೋಮನಾಥ ದೇವರೇನ ಚರಣ ಪಾದ ಕಮಲಾರವಿಂದು ಗಡ್ಡ ಬೋರೊಂದು ಕಾರ್ಣಿಕದ ದೈವ ಅಪ್ಪೆ ರಕ್ತೇಶ್ವರಿನ ಸಾನ್ನಿಧ್ಯದ ಎದುರು ಈತು ಮಲ್ಲ ಸಭೆಟ್ಟು ಎಲ್ಲಂಜಿ ನಡಪನಂಚಿನ ಬ್ರಹ್ಮಕಲಶದ ಪೂರ್ವಭಾವಿ ಸಭೆ
ಈತೊಂಜಿ ಶೋಕುಡು ಈತೊಂಜಿ ಪೊರ್ಲುಡು ಮಾತೆಲ್ಲ ಒಟ್ಟಾದು ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಕೂಡ್ದನ ತೂನಗನೆ ಏರೆಗಳ ಉಡಲ್ ದಿಂಜಿದು ಬರುಡು ಒಂದು ಲಕ್ಷಣ. ಇನ್ನು ಈ ಕಾರ್ಯಕ್ರಮದ ವೇದಿಕೆದ ಗುರಿಕಾರ್ಮ ವಿಷಯನಗಳು ಬೈದಿನ ಬೇತೆ ಬೇತೆ ದೈವಸ್ಥಾನ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಮಾತೆರ ಹಿರಿಯಕ್ಲನ ಕಾರ್ಯಗ ಅಡ್ಡ ಬರೊಂದು ಕಿರಿಯಕ್ಲಿಗೆ ನಮಸ್ಕಾರ ಮಂತೊಂದು ವೇದಿಕೆದ ಎದುರ್ಲ ಒರಿಯರ್ದು ವರಿಗೆ ಘಟಾನುಘಟಿ ನಾಯಕರನಕ್ಲು ಆಡಳಿತ ಮುಕ್ತೇಶ್ವರನಕ್ಲು ತೋಜೊಂದುಲ್ಲಾರು, ಟ್ರಸ್ಟಿನಕ್ಲು ತೋಜೊಂದುಲ್ಲಾರು, ಸಂಘ ಸಂಸ್ಥೆದ ಅಧ್ಯಕ್ಷನ ತೋಜರು, ಶ್ರದ್ಧೆದ ಅಪ್ಪೆನಕ್ಲು ತೋಜೊಂದುಲ್ಲಾರು, ಪಕ್ಷದ ನಾಯಕರನಕ್ಲು ತೋಜೊಂದುಲ್ಲಾರು. ಒಂದು ಮಾತ ಅಪ್ಪೆನ ಆಶೀರ್ವಾದ, ರಕ್ತೇಶ್ವರನ ಆಶೀರ್ವಾದ. ಯಾನೆ ಕೆಲವು ವರ್ಷದಿಂಚ ಇಡೀಗ್ಲ ಇಂಕ್ಲ ಭಾರಿ ಮುಟ್ಟದ ಸಂಬಂಧ. ಉದಾಹರಣೆಗೆ ಮೇಯ್ನ್ ರವಿಶಂಕರನ್ನೇ ಐತೊಟ್ಟಿಗೆ ಅರ್ನ ಇಡೀ ಟೀಮ್, ಐತೊಟ್ಟಿಗೆ ಅರ್ನ ಚಿಕ್ಕಪ್ಪ ಬೊಕ್ಕ ಇಡೀ ಈ ದೇವಸ್ಥಾನದ ಆಡಳಿತ ಸಮಿತಿದ ಮಾತ ಪದಾಧಿಕಾರಿ ಬಂದಲು ಬಾಕಿದಕ್ಕೆ ಪ್ರತಿಯೊಂದು ನೇಮಗಳ ಏನಲ್ಲಿ ಪರಿ ಅಂಬರ್ತೆ ಕೋಡೆ ಮುರಂಡಿಂಚ ರವಿ ಅಣ್ಣನ ಭಾರಿ ಒತ್ತಡ ಅವನು ಈರ್ 11 ಗಂಟೆಗೆ ಬರೋಡು ಜ್ಞಾನಾರಡ ಪಂಡೆ ಎನ್ನ ಕಷ್ಟ ಇಂಜಿನ ಅಂತ ಅಲ್ಲ ಇರ್ ವರ್ಮ ಗಂಟೆ ಬರ್ಪುನೆ ಬರ್ಚಿನ್ ಕರೆಕ್ಟ್ ಆದ ಪಂಡೆ ಯಾಕೆ 11 ಗಂಟೆ ಟೈಮ್ ವರ ಬತ್ತು ಮೊನ್ನೆ ತೋಜೋಡು ಬಂದು ಲೆಕ್ಕಾಚಾರ ಬೈದಿನಿ. ಈ ಬ್ರಹ್ಮ ಕೆಲಸಗೂ ದೇವರನ್ನ ಎದುರು ಅಂತವನು ದಾಳ ತೊಂದರೆ ಸಾಧ್ಯನಿಚ್ಚಿ, ಕಾಸುಗಳ ತೊಂದರೆ ಸಾಧ್ಯಜ್ಜಿ, ಸಹಕಾರಗಳು ತೊಂದರೆ ಸಾಧ್ಯಜ್ಜಿ, ಜನಕ್ಕಳು ಬತ್ತದ ಮೂಲು ಸೇವೆ ಮನ್ಪುನಿಗಳು ತೊಂದರೆ ದಾದಂಡ ಆ ಲಕ್ಷಣ ಮೂಲು ತೋಜುನು ಆ ಲಕ್ಷಣ ಒಂಜಿ ಪುಡೇಟೆ ಪೂರ್ವಗು ಮೋನೆ ಪಾಡ್ದು ಕುಲದಾರು, ಒಂಜಿ ಪುಡೇಟೆ ಪಶ್ಚಿಮಗು ಮೋನೆ ಪಾಡ್ದು ವೇದಿಕೆ ಕೊಲ್ಲ ಇನ್ನುಂಡು ನೂದೆಕು ನೂದು ಯಾನು ಈತೆ ಪನ್ಪುನಿ ಇನ್ನಿತ ಸಮಾಲೋಚನಾ ಸಭೆ ಬ್ರಹ್ಮಕಲಸ ಸಮಿತಿ ಮನ್ಪೋರು ಅವು ಸಮಿತಿಲ ಭಾರಿ ಶೋಕುಡು ಓಡೆಲ್ಲ ಆ ಸಮಿತಿಗೆ ಒಂಜಿಲ ಕಪ್ಪು ಚುಕ್ಕೆ ಬಾರಂದೆ ಭಾರಿ ಶೋಕದು ಭಾರಿ ಪೊರ್ಲುದ ಸಮಿತಿ ಅದು ಎಲ್ಲಂಜಿ ಬ್ರಹ್ಮಕಲಸದ ಹೊರೆ ಕಾಣಿಕೆ ವಾರೀತಿರು ನಡಪು ಬಂದದು ಎನ್ನ ಮನಸ್ಸು ಇತ್ತೇನೆ ಹಾಕೊಂಡು ಅವು ಬಾಕಿದಾಗಲೇ ಮಾದರಿ ಅದು ಇನಿ ಮುಟ್ಟ ನಡತದಿಚ್ಚಿಗೆ ನಾನು ನಡಪರ ಬಾರಿ ಬಂಗಾಗೆ ಪನ್ಮುಣ ಹತ್ತು ಮಲ್ಲ ಹೊರೆ ಕಾಣಿಕೆ ನಡಪುಂಡು ನಡತ ನಾನು ಬ್ರಹ್ಮ ಕೆಲಸ ಯಶಸ್ವಿ ಎಂದು ಬೊಕ್ಕ ಈತ ಮಲ್ಲ ಸಭೆ ತೂನಾಗ ತೋಜಿಂಡು ಕಾಸು ಒಂಜಿ ತೊಂದರೆ ಆಯರ್ನೆಜ್ಜಿ ಯಾನು ನಿಕ್ಲೆ ಒಟ್ಟಿಗೆ ನೂದೇಕು ಸ್ವಲ್ಪ ಪಾಯಿಂಟ್ ವರ್ಮ ಪಡ ನೂದೇಕು ನೂದು ಈ ಸಮಿತಿ ದಕ್ಲೊಟ್ಟಿಗೆಲ್ಲ ಉಳ್ಳೆ ನಿಕ್ಲೊಟ್ಟಿಗೆಲ್ಲ ಉಳ್ಳೆ ಬೊಕ್ಕ ನಮ್ಮರ್ದು ಎಂಚಿನ ಮಾತದ್ದು ಆ ಅಪ್ಪೆ ಮನ್ಪದ ಕೊರ್ಪೇರೆ ಐತೊಟ್ಟಿಗೆ ಯಾನು ಉಳ್ಳೆ ಪನ್ನೊಂದು ಸಮಿತಿ ಬಾರಿ ಪೊರ್ಲುಡು ಆವಡು ಬ್ರಹ್ಮ ಕೆಲಸ ಭಾರಿ ಪೊರ್ಲುಡು ಆವಡು ಮಾತೆಲ್ಲ ಬ್ರಹ್ಮ ಕೆಲಸ ಫಸ್ಟ್ಗೆ ಚಿಂತನೆ ಮನ್ಪನಿ ಆರ್ಥಿಕ ಸರ್ಕಾರಡು ತಿಕ್ಕುನಿಕ್ಲ ನಮ್ಮ ಎಂಚಿನ ಮಾತ ಪ್ರಯತ್ನ ಮಂತರಂಡು ಏರೇರ್ನ ಕೈತರೆ ಪೋಯಾರಂಡು ಅವು ನಿಕ್ಲೆ ಒಟ್ಟಿಗೆ ಅನ್ ಬರ್ಪೆ ಐತ ಒಟ್ಟಿಗೆ ಒಂಜಿ ವೇಳೆ ಕಲೆಕ್ಷನ್ಗಳ ಪೋಯಾರ ಉಂಡು ಪೋಯಾರ ಇಪ್ಪನಾಗ ಯಾನ್ಲ ನಿಕ್ಲೆ ಒಟ್ಟಿಗೆ ಕೆಲವು ತಿಕ್ಕಿಗೆ ಬರ್ಪೆ ಎನ್ನಲ ಸಹಕಾರ ಕೊರ್ಪೆ ಮಾತೆರೆಗಳ ವಿಶೇಷವಾದ ನಮಸ್ಕಾರ ಮಂತಂದು ಪಾತೆರೆ ಅವಕಾಶ ಮಂತ ಕೊಡ್ತೇನೆ ನಿಕ್ಲೆ ಪೂರೇರೆಗಳ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾದೆ ಎನ್ನ ಪಾತೆರೆ ಉಂತವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಹೊರೆಕಾಣಿಕೆ ಸಮರ್ಪಣಾ ಸಮಿತಿಯ ಅಧ್ಯಕ್ಷರಾದ ಆಯ್ಕೆಯಾಯಿನ ಪದ್ಮನಾಭ ಶೆಟ್ಟಿ ವರ್ಕಾಡಿ ಪಾತೆರಂದು ಮಾತೆರ್ಲ ಒಟ್ಟು ಸೇರಿಂಡ ಹೊರೆಕಾಣಿಕೆ ಬೊಕ್ಕ ಬ್ರಹ್ಮಕಲಶೋತ್ಸವ ಪೊರ್ಲುಡೆ ನಡಪುನೆಕ್ ದಾಲ ಸಂಶಯ ಇಚ್ಚಿ ಆಂಡ ಪ್ರತಿಯೊಂಜಿಲ ಸಮರ್ಪಕ ರೀತಿಯಲ್ಲಿ ನಡಪಡುಕೊಂಡ ತೆರಿಪಾಯರು. ಯಾನ ಇಡೆ ಬಂದಾಗ ಏನ ಈ ಮಿತ್ರಕ್ಕಲ್ಲ ಏನು ದಿಜ್ಜಂಡು ಆಂಡ ಮೂಲ ಸಡನ್ನ ಬೊಕ್ಕಲಂತೆ ಅವು ದೆಂಗದಕ್ಕಲ್ನಾಗ ಅವಳು ಸುಜಾತ ಬಂಡಲ್ಲ ದುಂಬುಕುಲ್ಲೆ ಅಂದ್ರೆ ಅಲ್ಲೇ ಗೊತ್ತಿತ್ತು ಹೆಂಗೆ ಗೊತ್ತಿದ್ದಾನೆ ಯಾನು ಆಯ್ನ ಹತ್ರಲ್ಲ ಲೆಪ್ಪನ ಹೊಡಿಸಿ ಮಾಡೋದು ಹಂಚಿ ಅಡ್ಡಡುಕಲು ಇರುತ್ತೆ ಆಂಡ ಅವತ್ತು ಸುರಕ್ಕೆ ಪುದರ್ ಬರೆದೈತೆ ಇರೋದ ಅನ್ನ ಐತೆ ನಮ್ಮ ಈ ಕ್ಷೇತ್ರದ ಈ ಜಾಗ ಎಂಕ ಒಂಜಿ ಅನುಭವ ಕೊಂಡ ಒಂಜಿ 24 ವರ್ಷದ ಅನುಭವ ಅದು ಎಂಕ್ ಅವಾಗ ಎಲ್ಲಿಯ 2ನೇ ಕ್ಲಾಸರ 1ನೇ ಕ್ಲಾಸರ ಐತೆ ಈ ಚೆನ್ನಪ್ಪನ ನಕ್ಲ ಪಿಳಿತ ಅದನ್ನು ಈ ಗೇಡ್ದಲ್ತ ತಿಮ್ಮಪ್ಪನ ನಕ್ಲ ಪಿಳಿತ ಒಟ್ಟಿಗೆ ಬರ್ತದೆ ಈ ಪುರುಷೋತ್ತಮ ಎಂಕ್ಲ ಮತ್ತು ಒಟ್ಟಿಗೆ ಮೂಲ ಗೊಬ್ಬೊಂದಿತ್ತ ಐಟ್ಲ ಶಿವಪ್ಪನ್ನೇ ರವಿಶಂಕರ್ ನಕ್ಲ ಪಪ್ಪ ಏನ ಬಾರಿ ಮಲ್ಲ ಜವಣಿಯಾಕ ಆರಂತ ಏನಾದ್ರು ಹಿರಿಯರು ಬಾರಿ ಆತ್ಮೀಯರು ಎಂಕಲ ಮತ ಕೂಟ ಮತ ಒಟ್ಟಿಗೆ ನಂಚೆ ಇಡೆ ಬತ್ತೊಂದು ಪೋಂದು ಒಕ್ಕ ಮೆಕ್ಕಲ್ನ ರಾಮದಾಸರ ನಕ್ಲನ ಪಪ್ಪ ವಾಸನೆ ಕೂಡ ಎಂಕ್ಲ ಎನ್ನ ಪಪ್ಪ ಆರಾಕ್ಲ ಮತ ಬಾರಿ ಆತ್ಮೀಯರು ಅಂಚೆ ಎಂಕಿ ಈ ಪೆರುಬೈಲು ಇದೆಲ್ಲ ಪೊಸತತ್ತು 24 ವರ್ಷ ದುಂಬುದ ಅನುಭವ ಇಡೆ ಬತ್ತೊಂದು ಪೋಂದು ಅಪ್ಪಕ್ಕಂದು ಮತ ಈ ಗುಡಿ ಮತ ಇಜ್ಜಂಡು ಐದು ಪಕ್ಕ ಬಾಬಣ್ಣ ನಕ್ಲನ ಕಾಲೋಡು ಮಲ್ಲಾರ ಬಾಬಣ್ಣಕಲ ಕಾಲೋಡ ಇಲ್ಲಿ ಗುಡಿ ಅದು ಇದಕ್ಕೆ ರಾಮದಾಸರು ರವಿಶಂಕರ್ ಉದಯಶಂಕರ್ ಮಾತೆಲ್ಲ ಪುರುಷೋತ್ತಮಕ್ಕಳು ಮಾತ್ರ ಸೇರಿದು ನೆನಂಜಿ ಭಾರಿ ಒಂಜಿ ಪೊರ್ಲುದ ರೂಪಂದೇಕ ಕಣತ್ತು ರಾಜಗೋಪುರ ಅವಾರ್ಡ್ ಅದನ್ನು ಹಾಲ್ ಅವಾರ್ಡ್ ಇತ್ತೆ ಹಾಲ್ ಈ ಸರ್ತಿ ರಿನೋವೇಷನ್ ಆಂಡ್ ಇತ್ತೆ
ಅದಕ್ಕೆ ನಾವು ಬ್ರಹ್ಮಕಲಶೋಗ ಒಪ್ಪಿದಾರ್ದ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷ ಇರಲಾವಲ್ಲಿ ಜೀರ್ಣೋದ್ಧಾರ ಅಧ್ಯಕ್ಷ ಆಗಿದ್ದಲ್ಲಜ್ಜಿ ಬ್ರಹ್ಮಕಲಶದ ಅಧ್ಯಕ್ಷನ ಯೋಗ ಬೋರ್ಡು ಅಂದ ಯಾನು ತಿರಿ ಅಂದ ಯಾನು ಕೆಲವು ಕೊಂಡ ಏನು ತೋಂದಿಲ್ಲ ಬ್ರಹ್ಮಕಲಶದ ಇರಾಂಡಂಜಿ 5 ಯಜಮಾನತನ ವಯಸ್ಸೊಂದಂಡ ಹಾಗೆ ಯೋಗಲ ಬೋರ್ಡು ಜೀರ್ಣೋದ್ಧಾರ ಅಂಚತ್ತು ಜೀರ್ಣೋದ್ಧಾರ ಐತಾತಿಗೆ ಅವಂದು ಪೋಪುಂಡು ಒಂದೊಂಜಿ ಪಕ್ಕಾ ಧಾರ್ಮಿಕ ಬ್ರಹ್ಮಕಲಶ ಪಂಡ ಎಂಚಿನಾಂತ ಪಂಡ ನಮ್ಮ ಹಲವು ವರ್ಷ ನಮ್ಮ ಬೆಂದು ನಮ್ಮ ಒಂದು ಶೀನಾಪ ರಪಕ್ಕ ಒಂಜಿ ಚಕಪಗೆ ಹೋಪ ಡಾಕ್ಟರ್ ನೋಡಿ ಅಂಡ ಪೂರ ಸಿಸ್ಟಮ್ ಸರಿ ಉಂಡ ಅಂತ ಅಂಚನೆ ಈ ದೇವೇರ್ನ ಅಣ್ಣ ದೈವಗೂ ಬ್ರಹ್ಮಕಲಶ ಒಂದು ಪಂಪನ ಭಾರಿ ಕಮ್ಮಿ ಅಣ್ಣ ಇತ್ತೆ ಪೂರ ಈಕೆ ಮಂತೊಂದು ಅಣ್ಣ ಈಗ ಪುನರ್ಜೀವ ಕೊರ್ರ ಇದು ನಮ್ಮ ಒಂದು ಕ್ಷೇತ್ರ ಒಪ್ಪುಂಡ ದೇವೇರು ಅಂಡ್ ಹೆಚ್ಚ ಈ ನಮ್ಮ ಪಂಜನಾಕಲು ಸೆರಗೊಡ್ಡಿ ಬೇಡುವುದು ಒಂದು ಪಂಪ ದೇವರನ್ನ ಎದುರು ಅಂತದ್ದು ಇಂಜ ಕೈ ಮುಗಿಪ ಎನ್ನ ಕಷ್ಟನ ಪರಿಹಾರ ಮನ್ಪ ಏಪ ನಂಗೆ ದೇಹ ಅಸಮಾಧಾನ ಉಂಡ ಸಮಾಧಾನ ಜಪ ದೇವರನ್ನ ಕೈತಿರೇವಪ್ಪ ಏಪ ದೇಹ ಸುಖ ಇಜ್ಜ ಸೀಕ ಉಂಡ ಅಪ್ಪ ಡಾಕ್ಟರ್ನ ಕೈತಿರೇವಪ್ಪ ಅವಳು ಆಸ್ಪತ್ರೆ ಪೋಂಡ ಡಾಕ್ಟರ್ ಪಾತಿರೋ ಕ್ಷೇತ್ರ ಪೋಂಡ ಅವಳು ಅರ್ಚಕನ ಪಾತಿರೋ ಎಂಜಿನ ನಂದಿತ್ತಂಡ ಅವೇ ರೀತಿ ನಮ್ಮ ಕೋಟ್ಯಾನುಕೋಟಿ ಭಕ್ತಾದಿಲು ತನ್ನ ಕಷ್ಟನು ಪನ್ನಾಗ ಆ ನಮ್ಮೈತನ ಆ ದುರಿತ ಆ ಬಿಂಬ ಗೊತ್ತಾಗೊಂಡಿಗೆ ಆ ಬಿಂಬ ಗೊತ್ತಾಗಿನಾಗ ಆ ಬಿಂಬೋಡು ಒಂಥರ ಆ ಲೇಪನ ಕುರೆತಂಜಿ ಲೇಪನ ಆ ಒಂದು ದುರಿತದೊಂಜಿ ಲೇಪನ ಅವಳು ಉಂಡಾಪುಂಡು ಅಂಚ ಕಾಲಕ್ರಮೇಣ 1 ವರ್ಷ 2 ವರ್ಷ 3 ವರ್ಷ ಅಂಚ 16 ವರ್ಷ ಆಯ್ರನಾಗ ಅವಳು ಪವರ್ ಕಮ್ಮಿ ಆಪುಂಡು ಆ ಬಿಂಬದ ಪವರ್ ಕಮ್ಮಿ ಆಪುಂಡು ಒಂದು ನೀರಿನ ಒಂದೇರು ಅಪ್ಪಗ ನಮ್ಮ ಐಕೆ ಕಲಶ ಮನ್ಪುನಿ ಶುದ್ಧ ಮಂತದ್ದು ಐಕೆ ಪಂತನಕ್ಲು ಬಂತೀರ ನಮ್ಮ ಸೋಮಸೂತ್ರ ಎರೆಗಾಂಡ ಸೋಮಸೂತ್ರ ದೇವಸ್ಥಾನ ಗೊತ್ತುಂಡೆ ಸೋಮಸೂತ್ರ ನಮ್ಮ ತೀರ್ಥದ ಅಭಿಷೇಕ ಆಯ್ನ ನೀರು ಆ ತೀರ್ಥರು ಆಮೇಲೆ ನಮ್ಮ ಉತ್ತರ ಭಾಗಗಳು ಹೊರಪುಣಂಚಿನ ನೀರನ್ನು ತೀರ್ಥ ಅದು ಉಪಯೋಗಿಸಿದ ಬಲ್ಲಿ ದಯಬಲ್ಲಿ ಬಣಂದ್ವೆ ದಂಡ ಈತ ನಮ್ಮ ಅಂಚಿನ ನಮ್ಮ ಭಕ್ತಾದಿನ ಆ ದುರಿತ ಮಾತಾಂಡ ಆ ಬಿಂಬುಡು ಲೇಪನ ಆದ ಅಭಿಷೇಕ ಅನ್ಕೊಂಡು ಒಂದೊಂದನೇ ಪೋಂದುಪುಂಡು ಐನು ನಮ್ಮ ತೀರ್ಥ ಅದು ಉಪಯೋಗಿಸಿದ ಕೂಡ ನಮ್ಮ ಇನ್ನು ಅದೇನ ಆಹ್ವಾನ ಅಂತ ಲೆಕ್ಕ ಅಂಚೆ ಏನೊಂಜಿ ಕಲಕಳಿದ ವಿನಂತಿ ಭಕ್ತಾದಿಲ್ಲದ ಆ ದೇವಸ್ಥಾನ ಪೋಯಿನಪ್ಪ ಸೋಮಸೂತ್ರ ಬತ್ತನಂಚಿನಂತಿನ ಆ ಒಂದು ನೀರನ್ನು ತೀರ್ಥ ಅದು ಉಪಯೋಗಿಸಿ ಐದು 7 ಜನ ಈಗ ಒಪ್ಪಿರೋದು ತುಜಂಕೆ ಪಾಣಿಪೀಠದ ಪತ್ತನೇ ನಮ್ಮ ಪಾಣಿಪೀಠದ ಪತ್ತು ಕೊರ್ನಂಚಿನ ಅಭಿಷೇಕದ ನೀರನ್ನು ನಮ್ಮ ತೀರ್ಥ ಅದು ಉಪಯೋಗಿಸಲು ವಿನಃ ಆ ಸೋಮಸೂತ್ರ ಬರ್ಪಂಚ ತೀರ್ಥನ ಉಪಯೋಗಿಸಲು ಬಲ್ಲಿಂದ ಒಂಜಿ ಮತ್ತು ನಾವು ಬ್ರಹ್ಮಕಲಶವು ಬಂದಾಗ ಬ್ರಹ್ಮಕಲಶವು ನಂಗೆ 10 ಹಲವು ಕೆಲಸಲ್ಲ ಅವಳು ಊಲ ಕಮ್ಮಿ ಆರೆ ಬಲ್ಲಿ ಮೂಲ ಹೆಂಚಿನ ಮಂಡ ಎಕಡೆ ಸಂತೋಷ್ ಕುಮಾರ್ ಬೋಳಿಯಾರ್ ಪಲ್ಲೆಕನೆ ಈ ನಮ್ಮ ಈ ಪೂರ್ವಭಾವಿ ಸಭೆತ ಆ ಒಂಜಿ ವ್ಯವಸ್ಥೆನ ತೂನಗನೆ ಎಡ್ಡೆ ಶಕನ ಉಂಡು ಮೂಲದಾಲ ವೈಕ್ಲ ತೊಂದರೆ ಆವಂದು ಬೊಕ ಯಾನೊಂಜಿ ಕೋಶಾಧಿಕಾರಿ ಆದ ಸೋಮೇಶ್ವರ ದೇವಸ್ಥಾನದ ಕೋಶಾಧಿಕಾರಿ ಆದ ಏತು ಯಾನು ಯಶಸ್ಸು ಸಾಧಿಸಿ ನಾವು ಹೆಂಗೆ ಗೊತ್ತಿಜ್ಜಿ ಅವು ಎದುರುಡತ್ತಿನ ಬಾಕಿ ತಕ್ಲಪ ನೋಡು ಅಂಡ್ ಹೆಚ್ಚಿನ ಕಲ್ಪಂದ್ರೆ ಬಾರಿ ಯಶಸ್ಸು ಮಂತಾರೆ ನನ್ನ ಐಟಂಜಿ ಕೆಲಸ ಅಂತ ಬಾಕಿ ಉಂಡು ಅವು ಪೂರ್ಣ ಪ್ರಮಾಣದ ಯಶಸ್ಸು ಸಿಗೊಂಡು ಅಂಚನೆ ಮೂಲ ಅಂಚನೆ ಎರಾಣ್ಲ ಕೋಶಾಧಿಕಾರಿ ಆಪನಕ್ಲು ಆಯ್ನ ಆತು ಜಾಗ್ರತೆ ಆ ಎಂಚಿನ ಓಚರ್ ಡೆಬಿಟ್ ಓಚರ್ ಕ್ರೆಡಿಟ್ ಓಚರ್ ಬ್ಯಾಂಕ್ ಅಕೌಂಟು ಎಂಚಿನ ಮಾತಾಯಿಗೆ ಪೂರಕವಾಯಿನ ಉಂಡ ಅವು ಮಂತುಂದಾಂಡ ಹಾಗೆ ಎಡ್ಡೆ ಪುದರ್ ಬರ್ಕೊಂಡು ಹೋದು ಮೂಲಂಜ ಪಕ್ಕ ದೇವೇರ್ನ ನಂಗೊಂಜಿ ಆ ಒಂಜಿ ರಕ್ಷಣೆ ಎಲ್ಲ ತಿಕ್ಕೊಂಡು ಈ ನಿಷ್ಠವಾದಿ ಅವಡು ಏರು ಕೋಶಾಧಿಕಾರಿ ಆಪೇನ ನಿಷ್ಠವಾದಿ ಊಲೊಂಜಿ ಮುಲಾಜು ಪೆರವಲ್ಲಿ ಈ ನಮ್ಮ ಕ್ಷೇತ್ರದ ಈ ಪಿರುಬೈಲ್ ಪುಣಂಚಿನ ಈ ರಕ್ತೇಶ್ವರನ ಈ ಸಾನ್ನಿಧ್ಯ ನನಾಥ ಬೆಲ್ಲಗಡೆ ನನ್ನ ಮಾತ ಏರು ಮತ ಮೂರು ಬೆಲೆ ಮಂತರ ಆತನ ಇದೆ ಬತ್ತೊಂದುಲಿರ ಅಕ್ಲೆ ಸಂಪೂರ್ಣವಾಯಿನ ಆ ಅಪ್ಪೆನ ಆಶೀರ್ವಾದ ಉಂಡು ಪಣಂದು ಈ ಬ್ರಹ್ಮಕಲಶ ಎಡ್ಡೆ ಯಶಸ್ವಿಯಾದ ನಡಪಡು ಪಣದು ಆ ಸೋಮನಾಥಗಳ ಪೂರ ನಮ್ಮ ಗ್ರಾಮದ ದೈವದೆಲ್ಲ ಪಣ್ಣೊಂದು ಎಂಕ ಅವಕಾಶ ಕೊರನೆಕ್ಕೆ ಮಾತೆಗಳ ಒಂದನೇ ಮಂತೊಂದು ಎನ್ನ ರೆಡ್ಡ ಪಾತೆಗಳ ಒಂತ ಜೈ ಕರ್ನಾಟಕ. ಕುಡ್ಲ ಮಂಡಲ ಬಿಜೆಪಿ ಅಧ್ಯಕ್ಷರು ಚಂದ್ರಹಾಸ್ ಪಂಡಿತ್ ಹೌಸ್ ಅಬ್ಬಕ್ಕ ವಲಯ ಮಾಜಿ ಯೋಧೇರ್ನ ಸಂಘದ ಅಧ್ಯಕ್ಷರು ಲಯನ್ ಕೆಸಿ ನಾರಾಯಣನ್ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಅಪ್ಪೆ ರಕ್ತೇಶ್ವರಿನ ಅನುಗ್ರಹಡು ಪೊರ್ಲುಡೆ ನಡಪಡು ಪಣದ ಹಾರೈಸಿರು. ಇತ್ತೆ ಮಾತೆಲ್ಲ ಬೇತೆ ರೀತಿ ಅನುದಾನ ಕೊರಪೆಯನ್ನು ಪಂಡೇರು ಅಕಲಕಲ ದೇನಿಗೇನು ಭಕ್ತಾದಿಗಳು ಕೊರಪೆ ಪಂಡೇರು ದಯಪಂಡು ಒಂದು ಕ್ಷೇತ್ರ ಬೆಳೆಗಳು ಅಂದ್ರೆ ಮಾತಾ ಭಕ್ತರನ್ನ ಸಹಕಾರದ ಮೂಲಕವಾದ ಆವಡ ಹಾಕೊಂಡು ಅಂಡ್ ಈ ಕ್ಷೇತ್ರಕ್ಕೆ ದಲ ಕೊರಪಿನ ಭಕ್ತಾದಿಗಳು ಕಮ್ಮಿ ಇದ್ದೆ ದಯಪಂಡ ಅಪ್ಪೆ ರಕ್ತೇಶ್ವರಿನ ಕಾರಣ ಕಡೆ ಮಟ್ಟ ಉಂಡು ఆయన ಸ್ವತಃ ಅನುಭವಿಸಿದಂಥ ವ್ಯಕ್ತಿಲೇ ಜ್ಞಾನವರಿ ಎನ್ನ ಕೈಯಂಜಿ ಆಪರೇಷನ್ ಆಪನ ಪೊರ್ತುಗು ಈ ಜಾಗದ ಪ್ರಾರ್ಥನೆ ಮಲ್ತಿಲೆಗನೆ ಒವೇ ರೀತಿ ಆಪರೇಷನ್ ಆವಂದೆ ಆಯುರ್ವೇದದ ಮಾಡ್ತೇವೆ ಗುಣಾತಿನಕ್ಕೆ ಸಾಕ್ಷಿ ಆಲ್ನ ಅಂಚಾದ ಅಪ್ಪನ ಕಾರಣಿಕದ ಬಗ್ಗೆ ರೆಡ್ಡ ಪಾತೆರಜ್ಜಿ ಈ ಕ್ಷೇತ್ರದ
ಬೆಳಗಿವನಿಗೆ ತೂನಾನಿ ಗೊತ್ತಾಪುನ ಅಪ್ಪನ ಶಕ್ತಿ ಎತ್ತುನುಂಡು ಅಂಚದು ನಮ್ಮ ಮಾತೆರ್ಲ ತನು ಮನ ಒಟ್ಟಿಗೆ ಧನ ಕೊರಪುನ ಮೂಲಕವಾದ ನೀವು ಅಭಿವೃದ್ಧಿಗೆ ಸಹಕಾರ ಕೊರಿಯರೆ ಇನ್ನು ಮಾತೆರ್ಲ ಸೇರ್ದ ಬೇತೆ ರೀತಿಯ ಘೋಷಣೆ ಮಲ್ದೇರು ಅಡ ಸರ್ಕಾರದ ದಿಕ್ಕಿನ ವ್ಯವಸ್ಥೆಯನ್ನು ನಮ್ಮ ರವಿಶಂಕರ್ ಭಾರಿ ಪ್ರಯತ್ನ ಮಾಡ್ತದ್ದು ಏರೆಲ್ಲ ಬೆರಿಬಿಡಂದೆ ಐತೆ ಪಿರಾಡು ಕೆಲಸ ಕಾರ್ಯ ಮಲ್ತಂದಿಲ್ಲೇರು ಅದ್ರ ಫಲನೇಕನೆ ಪಿರೋಂಜಾತಿ ಅನುದಾನನ ಸರ್ಕಾರಕ್ಕೆ ಒಂಜಿ ಆ ವ್ಯವಸ್ಥೆಯನ್ನು ಸಲ್ಲಿಸಾದ ಮನವಿನ ಐತೆ ಪಿರಾಡು ಫಲಪ್ಲ ಮಲ್ತಂದಿಲ್ಲ ಬರಪಿನ ಗುರುವಾರದನಿ ಪಿರ ಹೋದು ಐನು ದುಮುದ ನೆಕ್ಲೆಡಕ್ಕೆ ಆ ಅನುದಾನ ಬರಪನಂಚಿನ ಪ್ರಯತ್ನ ಖಂಡಿತ ಮಲ್ಪ ಒಂದು ರೀತಿ ಅಂಡ ಎನ್ನ ವೈಯಕ್ತಿಕ ವೈನಂಚಿನ ಒಂಜಿ ಕಾಣಿಕೆಲ್ನ ಯಾನ್ ಈ ಜಾಗಿಗೆ ಕಂತ ಎತ್ತಾವೆ ಅవి ನಾನು ಪನ್ಪುಜಿ ದಯಬಂಡ ಕೊರ್ರೆ ಅಲ್ಲಿ ಎತ್ತನ ಮಾತ್ರ ಎಂಡ ಕೊರ್ರೆ ಸಾಧ್ಯತೆ ಅಂಚದ ಅಲ್ಲಿ ದಾದ ಎನ್ನ ಗೈಟ್ ಎತ್ತಾವಲ್ಲ ಅవి ನಾನು ಕೊರಪನ್ನು ಪನೋಲ್ ಎತ್ತಂದೆ ಆತಿ ಇತ್ತಂದು ಫೋನ್ ಮಾಡಿ ಮುಟ್ಟದ ಮಲ್ಲ ಜನ ಏನು ಆತಿಜಿ ಅದಕ್ಕೋಸ್ಕರ ಅವತ್ತಂದ್ರೆ ಕುಡಜಿ ಮಲ್ಲ ಜವಾಬ್ದಾರಿಗೆ ನಮ್ಮ ಇಡೀ ಕೊರಗಜ್ಜನ ಮೂಲ ಕ್ಷೇತ್ರ ನಮ್ಮ ಬುರ್ದುಗೋಲಿ ಕಲ್ಲಾಪು ಮಾತ್ರೆಲ್ಲ ಗೊತ್ತುಪ್ಪು ಅವು ಸುರುಡ್ದು ಬೈದಿನಂಚಿನ ಒಂಜಿ ಕಟ್ಟೆ ಅಂಚಾದ ಐತ ಇತಿಹಾಸ ಪ್ರಸಿದ್ಧವಾದ ಜಾಗಟ್ ಇನಿಮುಟ್ಟಗಳ ಭಂಡಾರವನ್ನು ಪಣಂಚಿನ ವ್ಯವಸ್ಥೆ ಆದಿಜ್ಜಾಂಡು ದಾದನ ಅಜ್ಜನ ದಯಟ್ ಇನಿ ಐತ ಒಂಜಿ ಜೀರ್ಣೋದ್ಧಾರಗಳ ಪಣ ಕೆಲಸ ಕಾರ್ಯಗಳ ಎಂಕೊಂದು ಅವಕಾಶ ಕೊಡ್తుంది ದೇವದೇವರು ಜನಕ್ಕಲು ಐಕಲ ನಿಕ್ಕಲು ಮಾತೇರ್ಲ ಸಹಕಾರ ಕೊಡು ಮಾತ ಹಿರಿಯಕ್ಕಳ ಒಂದನೇ ಮಲ್ತೋನೆ ಅವತ್ತೊಂದು ಎಲ್ಲಂದ ಕಾರ್ಯಕ್ರಮ ಮಾತೇರ್ನ ಹಿರಿಯಕ್ಕಳ ನಡೆಗಳ ಯಾನು ಬರೆಯರುಂಡು ನಿಕ್ಲಿನ ಪೂರ ಆ ಒಂಜಿ ಕ್ಷೇತ್ರಗಳ ನಿಖಲ್ನ ಕೈ ಜೋಡಿಸಾರ ಅವಕಾಶಕ್ಕೆ ಏನೊಂದು ನಿಖಲು ಮಾತೇರ್ಲ ಆ ಕ್ಷೇತ್ರಗಳ ಬರೋಡೊಂದು ನಿಖಲ ನಾನು ವಿನಂತಿ ಮಲ್ತೊಂದು ಈ ಕ್ಷೇತ್ರಗಳ ಎನ್ನ ದಾದ ಸೇವೆ ಉಂಡೆ ಖಂಡಿತ ನಾನು ಮಲ್ಪೇದು ಪಡೊಂದು ಇನ್ನು ಬತ್ತದ ಪಾತ್ರ ಅವಕಾಶ ಕೊಡೋ ನಿಖಲ ಮಾತ್ರ ವಂದಿಸೋದು ದೊಡ್ಡ ಪಾತ್ರ ಅಂತ ಜೈ ಹಿಂದ್. ಈಗಾಗಲೇ ನಮ್ಮ ನಾಯಕರು ವಿಶೇಷವಾಗಿ ಈ ಬ್ರಹ್ಮಕಲಶೋತ್ಸವ ಮತ್ತು ಮುಂದೆ ಇಲ್ಲಿ ನಡೀಬೇಕಾಗಿರುವ ಕಾರ್ಯಕ್ರಮಗಳ ಬಗ್ಗೆ ವಿಶದವಾಗಿ ಹೇಳಿದ್ದಾರೆ. ಹಾಗಾಗಿ ಈ ಎಲ್ಲ ಕಾರ್ಯಕ್ರಮಗಳು ಒಳ್ಳೆ ರೀತಿಯಲ್ಲಿ ನಡಿಬೇಕಾದರೆ ನಮ್ಮೆಲ್ಲರ ಸಹಕಾರ ಇರಬೇಕು. ಆವಾಗ ಮಾತ್ರ ಅದನ್ನೆಲ್ಲ ಒಳ್ಳೆ ರೀತಿಯಲ್ಲಿ ನಡೆಸ್ಕೊಂಡು ಹೋಗಲಿಕ್ಕಾಗುತ್ತೆ. ಹಾಗಾಗಿ ಈ ಸಂದರ್ಭದಲ್ಲಿ ನನ್ನ ವಿಚಾರವೇನೆಂದರೆ ಎಲ್ಲರೂ ಸೇರಿ ಒಂದು ಒಳ್ಳೆ ರೀತಿಯಲ್ಲಿ ಇದನ್ನು ನಡೆಸ್ಕೊಂಡು ಹೋಗಬೇಕು. ಹಾಗಾಗಿ ನಾನು ಬೇರೆ ವಿಷಯಗಳ ಬಗ್ಗೆ ಏನು ಮಾತಾಡೋದಿಲ್ಲ. ಈಗ ಇಲ್ಲಿ ಸೇರಿರುವ ಎಲ್ಲರಿಗೂ ಆಯುರ ಆರೋಗ್ಯ ಸೌಖ್ಯ ಸಂಪತ್ತು ಸಮೃದ್ಧಿ ಎಲ್ಲ ಕೊಟ್ಟು ಆ ದೇವರು ಕಾಪಾಡಲಿ ಅಂತ ಆಶಿಸುತ್ತಾ ಮತ್ತು ಕಾರ್ಯಕ್ರಮಗಳೆಲ್ಲ ಒಳ್ಳೆ ರೀತಿಯಲ್ಲಿ ನಡೆಯಲಿ ಎಂದು ಆಶಿಸುತ್ತಾ ನನ್ನ ಎರಡು ಮಾತನ್ನು ಮುಗಿಸ್ತೀನಿ. ಧನ್ಯವಾದ. ಸಮಾಲೋಚನಾ ಸಭೆದ ಗುರ್ಕಾರವನ್ನು ವಹಿಸೊಂದು ಪಾತೆರ್ನ ಶ್ರೀ ಕ್ಷೇತ್ರದ ಅಧ್ಯಕ್ಷರು ರಾಮದಾಸ್ ಸೋಮೇಶ್ವರ ಪಾತೆರೊಂದು ಜೀರ್ಣೋದ್ಧಾರದ ಬೇಲೆಗೂ ಮಸ್ತ್ ಜನ ಸಹಕಾರದ ಭರವಸೆ ಕೊಡ್ತೇರು. ಮಾತೆರ್ನಲ ಸಹಕಾರ ಏಪಲ ಬೋರ್ಡ್ ಪಂಡದಕ್ಕೆ ಏನೊಂಡೇರು ಮಗನದ ಸೋಮನಾಥ್ ದೇವರಿಗೆ ಅಡ್ಡಬರೊಂದು ಅಂಚನೆ ಗ್ರಾಮ ದೇವದ ಮಲೇನ್ ಚಾಮುಂಡಿ ಪಿಲ್ಚಾಮುಂಡಿ ದೇವರುಗಳ ಅಪ್ಪ ರಕ್ತೇಶ್ವರಿಗೆ ದೇವರಿಗೆ ಪರಿಸರ ದೇವರಿಗೆ ಮಾತ ಒಂದನೇ ಮಂತ್ರಿ ಅಡ್ಡ ಪಾತ್ರ ನೇರದೆ 13 ವರ್ಷ ತುಂಬವರ ಬ್ರಹ್ಮಸಾಣ ಅಪ್ಪನಾಗ ಎಂಗಳೊಂದು ಟೀಮ್ ಅಂತ ಬೊಂಬೈ ಬೋದಿದ್ದ. ಬೊಂಬೈ ಬೋನಾಗ ಎಂಗಳಿಗೆ ಬೊಂಬೈದ ಜಾಗೆ ಗೊತ್ತು ವೆಡ್ರಾಸ್ ದೇವರನ್ನ ಗೊತ್ತುಜಿ ಅಪ್ಪಾಗ ಕೆಲವು ಎಂಗಳ ಆತ್ಮೀಯರಡ ಕೆಲವು ಪುರ ಕೇಂಡ್ ಎಂಗಳಿಗೆ ಮಲ್ಲ ಸಹಕಾರ ಕೊರ ಎಂಗ್ಲು ಮುತ್ತನ್ನ ಸೆಟ್ರು ಯಾನತ್ತೆ ದಯ ಪನ್ಪೆ ಮಣ್ಣಾಗ ಆಣದ ಕಾಲೋಡ ಎಂಗ್ಲು ಬೊಂಬೈ ಪೋನಾಗ ಎಂಗ್ಲು 10 ದಿನ ಯಾನ್ ಅಜಿ ಸೆಟ್ಲ ಬೊಂಬೈಡ್ 16 ದಿನ ತಿರುಗದೆ ಮಾತಿರ್ಲ ಪೋಯಿನಕೈತೆ ಮುತ್ತನ್ನ ಸೆಟ್ಟನ ಕೇರಾಪುಡು PT ಮಾಸ್ಟರ್ನ ಕೇರಾಪುಡು ಮಸ್ತ್ ಜನ ಎಂಗ್ಲಿಗೆ ಅಡ್ರೆಸ್ ಕೊಡ್ತು ಸಹಕಾರ ಮಾಡ್ತಾರೆ. ಅಂಚನೆ ಉಲ್ಲಾಲ್ ಜಪ್ಪನ ಬ್ರಹ್ಮಾಂಡ ಸಾಧುಪುರ ಅಲ್ತ ಅಲ್ಪ ಕೆಲವು ಎಂಗ್ಲಿಗೆ ಅಡ್ರೆಸ್ ನಮ್ಮ ಅಲ್ತ ಕ್ಷೇತ್ರದ ಕೊರಿಯರು ಐಲ್ನ ಪತ್ತೊಂದು ದುಂಬುಪುರ ಫೋನ್ ಇಜ್ಜಿ ಅಕ್ಲ ಅಡ್ರೆಸ್ ಪತ್ತ ಇಲ್ಲಿ ಬೋಪಣೆ ಎಂಗ್ಲು ಅಂಚೆ 16 ದಿನ ಬೊಂಬೆ ಹಿಡಿತ ಅಂಚೆ ಮಲ್ಲ ಕೊಡಿಗೆ ಎಂಗ್ಲಿಗೆ ಮುತ್ತನ್ನ ಕೇರಾಪುಡು ಒಂಜಿ ಚಂದ್ರಾಸ ಬೊಲ್ನಾಡು ಗೊತ್ತು ಬಂದ್ರೆ ಅವು ಪೊಯ್ಯಕನೆ ಮುತ್ತನ್ನೆ ಕಡಪುಡಿದ ಮನ್ನಾಗ ಎಂಗ್ಲು 50,000 ಕೊರಪೆ ಮಂಡ್ಯರು ಹೋದು ಒಂದೇ ದಿನ ನನಗನೆ ಎಂಗ್ಲು ಮೂರು ಕೆಲವು ಬೇಲೆ ಊರು ಕಾಸ ಹೊಡೆದನೆ ಅಪ್ಪ ರಕ್ತೇಶ್ವರ ನಟೊಂದಿತ್ತು ಅಂಚ ಎಂಗ್ಲು ಅಂಚೆ ಕೊಂಡಾನ ಅಂಚಿ ಪೋದು ಬಂದಾಗ ಅಪ್ಪ ಬಿಲ್ಚಾಮಂಡಿ ಬೇರೆ ಅಡ್ಡಬುರಿಯ ಕಾಸ್ತ ತಾಪತ್ರೆ ಉಂಡು ಪಂತನಕಲ ದಾಲ ಇತ್ತನ ಮುಟ್ಟಾಲೆಂದು ಸೋಮೇಶ್ವರ ದೇವಸ್ಥಾನ ಮುಟ್ಟಿಜಿ ಮುಟ್ಲಕ್ಕನೆ ಚಂದ್ರಾಸರ ಬೊಲ್ನೋಡು ಫೋನ್ ಎಂಗ್ಲಿಗೆ ಅಪ್ಪ ತುಂಬ ಲಕ್ಕ ಮಾತ ಹೆಚ್ಚ ಮೊಬೈಲ್ ಫೋನ್ ಜಾಂಡ ಎಂಚ ತಿಕ್ಕಿದ್ದು ಗೊತ್ತು ಎಂಗೆ ಮೊಬೈಲ್ಗೆ ಫೋನ್ ಬತ್ತಂಡು ಚಂದ್ರಾಸನ ಬಂದ್ರೆ ಎಲ್ಲ ಕಾಂಡೆ ಇದೆ ವುಡ್ಲ್ಯಾಂಡ್ಸ್ ಪೋಲೆ ಅವ್ರು ಕಾಸು ಕಡಪುಡಿದೆ ಅಂದು ಎಂಗ್ಲೊಂದು 10,000 ಕಡಪುಡಿದೆ ಎಣ್ಣಿದ್ದ
ಪೋಯಿಲೆ ಕಾಂಡೆ ಅರೆ ಪೋಯಿಲೆ ಕಣ್ಣಿಂಜಿ 10 ಅಟ್ಟಿ ಕೊರಿಯರು 100 ರೂಪಾಯಿದ ತೂನ 50,000 ರೂಪಾಯಿ ಐತೆ ನಿಂಗೆ ನಾನೇ ಜೀವಕಲೆ ಬತ್ತಂಡೆ ಅಂಚನೆ ಮುತ್ತನ ಸೆಟ್ರನ ಕೇರಾಪುಡು ಎಂಕಲ ಪರಿಚಯನ ಇದ್ದಾರೆ ಈಗ ಆ ಟೈಮ್ 50,000 ರೂಪಾಯಿ ಒಂಜನ ವ್ಯಕ್ತಿ ಕೊಡ್ತಾನೆ ಅಂಚೆ ಎಂಕಂಜಿ 3 ಲಕ್ಷ ರೂಪಾಯಿ ಬೊಂಬೆ ಹಿಡ್ದು ತುಂಬ ಕಂತಿತ್ತ ಆ ಮುತ್ತನ್ನ ಸೆಟ್ರಿಗಿತ್ತಾನೆ ಧನ್ಯವಾದ ಕೊರೊಂದು ಅಪ್ಪ ರಕ್ತೇಶ್ವರನ ಈ ಸೇರಿದ ಬ್ರಹ್ಮಂಗಲ ಸೋಗು ಮಾತೆರ್ಲ ಸಹಕಾರ ಕೊಡ್ದು ಇನ್ನೇ ಎಂಗ್ಲ ಲೆಪ್ಪು ಕೊರ್ನೇಗ ಮಾತೆರ್ಲ ಬತ್ತದ ಎಂಗ್ಲೆ ಸಹಕಾರ ಮಂತೀರಿ ಎಂಗ್ಲೆ ಎಣ್ಣಿ ಜಯಿತಿ ಎಲ್ಲಿ ಸೇತುರೋಗ ಬತ್ತ ಮಾತೆರ್ಲ ಬರುವೇರ ನಾನು ಆ ಅಪ್ಪನ ಸೇತುರೋಗ ಬತ್ತದ ಮಾತೆರ್ಲ ಆ ಅಪ್ಪನ ಆಶೀರ್ವಾದ ಬತ್ತೊಂದು ನಿಕ್ಲೆ ಬ್ರಹ್ಮಂಗಲ ಸೋಟಿಗೆ ಮಾತೆರ್ಲ ಸೇರೋಡು ಬಂದು ಎನ್ನ ವಿನಾಂತಿ ಮಂತೊಂದು ಎನ್ನ ಎರಡು ಪಾತ್ರ ಮುತ್ತಾಯ ಮಂತಂದ್ರು. ಶ್ರೀ ಕ್ಷೇತ್ರದ ಪ್ರಮುಖರು ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ರವಿಶಂಕರ್ ಸೋಮೇಶ್ವರ ಸಭೆ ನೆತ್ಕೊಂಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ 2 ಲಕ್ಷ ರೂಪಾಯಿದ ಅನುದಾನ, ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ 1 ಲಕ್ಷ ರೂಪಾಯಿದ ಸಗಾಯ, ಜನಾರ್ದನ ಹೊಳ್ಳೆರು 300 ಗೋಣಿ ಸಿಮೆಂಟ್ ಇಂಚ ಜೀರ್ಣೋದ್ಧಾರದ ಕೊಡುಗೆಲೆನ್ ತೆರಿಪಾಯರು. ಶ್ರೀ ಕ್ಷೇತ್ರ ನಮ್ಮ ಹಾಲ್ದ ಬೇಲೆಗೆ ಸುರುವಣ್ಣಗ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಗೆ ಒಂಜಾತು ಮನವಿ ಕೊರಕ ಬಂದ್ಬಿಡ ಅಂಜಿ ಆಲೋಚನೆ ಅಂತ ಅವಾಗ ನಮಗೆ ನೆನಪಾಯಿ ನಮ್ಮ ಜನಾರ್ದನ್ ಸೋಮೇಶ್ವರ ಮೇರು ಆರು ವಿಶೇಷವಾದ ಅಲ್ಪ ಸಂಪರ್ಕ ದೀತನಾರು ಕಾವಂದೇರ್ನ ನಿಕಟವರ್ತಿ ಅಂಚ ಅರಣ್ಯ ಪತ್ತೊಂದು ಎಂಕಲು ಒಂದು ದಿನ ಅಡೆ ಪೋದು ಹೋಯ್ಗುಡ್ಲೆ ಆರು ಎಡ್ಡೆ ಸೂಚನೆ ನಮಗೆ ಕೊಡ್ತೀರು ಅಂಚ 2 ಲಕ್ಷ ರೂಪಾಯಿದ ಅನುದಾನ ಅವು ಈಗ ಸತೀಶ್ ತಿಮ್ಮ ಮುಲಿತೀರು 2 ಲಕ್ಷ ರೂಪಾಯಿದ ಅನುದಾನ ನಮ್ಮ ಧರ್ಮಸ್ಥಳ ಆ ಒಂಜಿ ಗ್ರಾಮಾಭಿವೃದ್ಧಿ ಯೋಜನೆ ಮುಖಾಂತರ ಕಾವಂದೇರ್ನ ನೇತೃತ್ವ ಕಾವಂದೇರ್ನ ಪ್ರಸಾದ ಪಂಪಿನ ರೀತಿಯಡಿ ನಮಕ್ ಅವು ಕೋಡೆ ದಿನ ಅಕೌಂಟ್ ಬರ್ತದೆ ಬುಡ್ದನು ಕೋಡೆ ದಿನ 2 ಲಕ್ಷ ರೂಪಾಯಿ ನಮ್ಮ ಅಕೌಂಟ್ ಬತ್ತು ಬುಡ್ದನು ಅಂಚಾದ ಆ ಕಾವಂದಿರೆಗಳ ಎಂಗ್ಲ ದೇವಸ್ಥಾನದ ಸಮಿತಿದ ಪರವಾದಲ ಎಂಗ್ಲು ವಂದನೆ ಅರ್ಪಿಸೋ ಒಂದು ಆ ಮಂಜುನಾಥ ದೇವರ ಆಶೀರ್ವಾದ ನಮ್ಮ ಮಾತೆಲ್ಲ ಉಪ್ಪಾಡು ಅಂಜನೆ ವಿಶೇಷವಾದ ನೆಕ್ ಪ್ರಯತ್ನ ಮಂಚಿನಂಚಿನ ಎಂಗ್ಲ ಆತ್ಮೀಯರ ಜನಧನನೆ ಅರೆಗೆ ವಿಶೇಷವಾದ ಏನ ಕುಡೋರ ಧನ್ಯವಾದ ಅರ್ಪಿಸೋ ಅಂದಲೆ ಅಂಚನೆ ಇತ್ತೆ ಬತ್ತಿನಂಚಿನ ಚಂದ್ರಾಸ್ ಪಂಡಿತ ಸುಮೇರು ಪ್ರಥಮವಾದ ಏನು ಫಸ್ಟ್ ಅಯ್ಯೋಗೋಣಿ ಸಿಮೆಂಟ್ ಎಲ್ಲೇನೆ ಪಂಡ ಕಡಪುರ ಐದು ಬೊಕ್ಕ ಎಲ್ಲ ಕೂಡ ಅದು ಕೊರಪೆ ಬಂತಿನ ಪಾತ್ರನ ಪಂಡದು ಬೋಯರು ಅರೆಗಳ ಧನ್ಯವಾದ ಅರ್ಪಿಸೋ ಅಂದಲೆ. ಹರೀಶ್ ಕುತ್ತಾರ್ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷರಾದ ಆಯ್ಕೆಯಾಯರು. ಕೆಳಗಿನ ಕೋಟೆಕಾರ್ ಗುತ್ತದ ಮುತ್ತಣ್ಣ ಶೆಟ್ಟಿ ಕಾರ್ಯಾಧ್ಯಕ್ಷರಾದ, ಜನಾರ್ದನ್ ಹೊಳ್ಳ ಗೌರವಾಧ್ಯಕ್ಷರಾದ, ಉಪಾಧ್ಯಕ್ಷರಾದ ಗಂಗಾಧರ್ ಶೆಟ್ಟಿ ಮಾಡೂರು ಗುತ್ತು, ರಾಜೇಶ್ ಉಳಿಯ, ಡಾಕ್ಟರ್ ಜಯರಾಜ್ ಶೆಟ್ಟಿ, ಪ್ರತಾಪ್ ಚಂದ್ರ ಶೆಟ್ಟಿ, ಗಣೇಶ್ ಕಾಜವ, ಲಯನ್ ಕೆಸಿ ನಾರಾಯಣನ್ ಇಂಚಿತಿ ಪ್ರಮುಖರು ಆಯ್ಕೆಯಾಯರು. ಪ್ರಧಾನ ಕಾರ್ಯದರ್ಶಿಯಾದ ರವಿಶಂಕರ್ ಸೋಮೇಶ್ವರ, ಕೋಶಾಧಿಕಾರಿಯಾದ ಅಜಿತ್ ಕುಮಾರ್ ಶೆಟ್ಟಿ ಸೋಮೇಶ್ವರ ಆಯ್ಕೆಯಾಯರು. ಗೌರವ ಸಲಹೆಗಾರರಾದ ಜನಾರ್ದನ್ ಹೊಳ್ಳ, ಎಂಎಸ್ ಗೋಪಾಲಕೃಷ್ಣ ಭಟ್, ಲಿಂಗಪ್ಪ ಗಟ್ಟಿ, ಗುರುಸ್ವಾಮಿ ಆಯ್ಕೆಯಾಯರು.